ತುಳುವನಾಡ ಬುಲ್ಪು ಕಷ್ಟಕಾಲಡು ಅಜ್ಜ ಪಂದಲೆತ್ತುಂಡಯಾವು ಭಕ್ತರಿನ ಲೆಪ್ಪುಗು ಓಕೊಂದು ಬರ್ಪಿನ ದೈವ ಎನ್ನಜ್ಜೆ ಕೊರಗಚನ್ನು ಅಜ್ಜ ಇರೆಗಾದು ಈ ಎಲ್ಯ ಬಾಲದ ಪೊರ್ಲ ಅಭಿನಯದ ಸ್ವರತೊಟ್ಟುಗು ಮೂರ್ದು ಬತ್ತಿನ ಸ್ವಾಮಿ ಕೊರಗಜ್ಜ ಪಂಪಿನ ಎಲ್ಯ ಭಕ್ತಿ ಸುಗಿಪುನು ಇರೆ ಕಾರ ಮುದೆಲುಗು ಪಾಡೊಂದುಲ್ಲ ದಾಲ ತಪ್ಪು ಇತ್ತುಂಡ ಎಂಕ್ಲೆನು ಮಾಪು ಮಲ್ತು ರಕ್ಷಣೆ ಮಲ್ಪಲೆ ಪಂದು ಪತ್ತು ಬಿರಿಲು ಜೋಡಿಯಾದು ಭಕ್ತಿಡೆ ನಟ್ಟೊನ್ವ ಅಜ್ಜ ಕಾಪುಲೆ ಕಾಪುಲೆ ಕಾಪುಲೆ.